ಇದು ರಾತ್ರಿ ಒಂದು 3:30 ಗಂಟೆಗೆ ಕ್ಲೋಸ್ ಇಂದು ಗೂಡು ಪಾಡ್ತಾ ಮಿಕ್ಸ್ ಮಾಡ್ತದೆ. ವೀಕ್ಷಕರೇ, ಅವು ಏತೋ ರಾಸಾಯನಿಕ ವಸ್ತು ಉಪಯೋಗ ಮಂತದ್ದು ಕೊಕೊಕೋಲಾ ಪೆಪ್ಸಿ ತಯಾರು ಮಲ್ಪನ ವಿಡಿಯೋ ತೂದಿಪ್ಪ ಅಂಡ ಕೃಷಿಕರಿಗೆ ಬಹು ಉಪಯುಕ್ತವಾಯಿನಂಚಿತ್ತಿನ ಸೊತ್ತು ಸುಣ್ಣ ತಯಾರು ಮಲ್ಪನ ವಿಡಿಯೋ ತೂತಾರ ಒಂಜಿ ವೇಳೆ ತೂದಿಜ್ಜರ್ನ ಈ ವಿಡಿಯೋ ನಿಕ್ಲೆಗಾದೆ. ನಮಸ್ತೆ ಕುಡ್ಲ, ಒಂದು ಟೈಮ್ಸ್ ಆಫ್ ಕುಡ್ಲ ಸಮಸ್ತ ವೀಕ್ಷಕರಿಗೆಲ್ಲ ಸ್ವಾಗತ. ಯಾನ್ ವಶಿಷ್ಠರೈ. ವೀಕ್ಷಕರೇ, ತಿನ್ಪಿ ಬಚ್ಚಿರೆದ್ದು ಬಜ್ಜೆ ಬುಲೆಪಿನ ಕಂಗದ ಮುದೆಲು ಅಂಚನೆ ಕುಬೇಕ್ ಕೃಷಿಕರು ಸಾಮಾನ್ಯವಾದ ಉಪಯೋಗ ಮನ್ಪುನಂಚಿತ್ತಿನ ವಸ್ತು ಅವು ಕೆಂಡರ್ನ ಅವು ಚಿಪ್ಪು ಸುಣ್ಣ. ಕಂಗದ ಮುದೆಲಿಗೆ ಕುಮ್ಮಯ್ಯ ಪೋಷಕಾಂಶ ಕೊರಿಯರ ಅಂಚನೆ ಕಂಗದ ಕುಬೇಕ್ ಕೊಲೆರೋಗ ನಿಯಂತ್ರಣಗೆ ಮೇಲು ತೊತ್ತದೊಟ್ಟಿಗೆ ಚಿಪ್ಪು ಸುಣ್ಣ ಮಿಶ್ರಣ ಮಲ್ತದ ಸಿಂಪಡಣೆ ಮನ್ಪೇರು. ಚಿಪ್ಪು ಸುಣ್ಣ ಎಂಚ ತಯಾರು ಮಲ್ಪುನಿಂದ ನಿಕ್ಲೆಗೆ ತೆರಿಪಾರ ಇನಿ ಟೈಮ್ಸ್ ಆಫ್ ಕುಡ್ಲ ತಂಡ ಪುತ್ತೂರು ತಾಲೂಕುದ ಈಶ್ವರಮಂಗಲದ ಮೇನಾಲ ಬಾಬು ಮೇರ್ನ ಚಿಪ್ಪು ಸುಣ್ಣ ತಯಾರಿಕಾ ಗುಡಿ ಕೈಗಾರಿಕೆ ಘಟಕಗ ಬೈದ. ವಿಡಿಯೋ ಇಷ್ಟನ ಲೈಕ್ ಮಾಡಿ ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡಿ. ವೀಕ್ಷಕರೇ, ಇನಿ ಈಶ್ವರಮಂಗಲದ ಮೇನಾಲದ ತಿರುಮಲ ಚಿಪ್ಪು ಸುಣ್ಣ ತಯಾರಿಕಾ ಘಟಕದ ಬಾಬು ಮೇನಾಲ ನಮ್ಮೊಟ್ಟಿಗಿಲ್ಲೇರು. ಚಿಪ್ಪು ಸುಣ್ಣ ಎಂಚ ತಯಾರು ಮಲ್ಪಿನಿಂದ ಒಂಜಾತು ಮಾಹಿತಿ ನಮಕ್ ಕೊರಿಯೋರುಲ್ಲೇರು. ಬಾಬಣ್ಣ ನಮಸ್ತೆ. ನಮಸ್ತೆ. ಒಂಜಿ ಚಿಪ್ಪು ಸುಣ್ಣ ತಯಾರು ಮಲ್ಪನ ಬಗ್ಗೆ ಒಂಜಾತು ನಮ್ಮ ವೀಕ್ಷಕರಿಗೆ ಮಾಹಿತಿ ಕೊಡ್ಪಾರ? ಇಂದು ಕೇರಳ ಬಾಗಡ್ದು ಎಂಕ್ಲ ಚಿಪ್ಪು ಕೊಣಪ್ಪ ಮಜಿಲಂಚನೆ ಆ ಬಾಗಡ್ದು ಕೇರಳ ಬಾಗಡ್ದು ಎಂಕ್ಲ ಕೊಣಪ್ಪ ಕಚ್ಚಾ ವಸ್ತು ಬೆಲೆ ಇತ್ತೆ ಗಣನೀಯವಾತು ಏರಿಕೆ ಆತುಂಡು. ಅಂಡಲ ಎಂಕ್ಲು ಐನು ಹೊಂದಾಣಿಕೆ ಮಲ್ತೊಂದು ಎಂಕ್ಲು ವ್ಯಾಪಾರ ಮಲ್ಪ ಇತ್ತೆ ಈ ಕಣತಿನಂಚಿತಿನ ಚಿಪ್ಪು ಉಂಡತೆ ನಿನ್ನ 5 ಬೊಕ್ಕ ಸುಣ್ಣ ಮಲ್ಪೆರೆ ಎಂಚಿನ ಇತ್ತ ವಿಧಾನ ಪಂಡ ಚಿಪ್ಪು ಅವಳು ತೋಜಾಪಿ ಬಲಿ ಕಪ್ಪಿ ಚಿಪ್ಪು ಅಂತ ಪಣಪೇರು ತುಳುಟು ಮರುವಾಯಿ ಅಂತ ಪಣಪ. ಈ ಮರುವಾಯಿ ಚಿಪ್ಪಿಲ ಈ ಮಜಿಲ ಮಿಕ್ಸ್ ಮಾಡ್ತದೆ ಇಂಕ್ಲು ಸುಣ್ಣ ಮಲ್ಪ ಅಂದೆ ಮಜಿ ಉಂಡಿಂದಿಟ್ಟು ಈ ಚಿಪ್ಪಿಲ ಈ ಚಿಪ್ಪಿ ಇಂದಕ್ಕೆ ಲೆಕ್ಕ ಉಂಡು ಒಂಜಿ 10 ಬಟ್ಟಿ ಚಿಪ್ಪಿಗೆ 3 ಬಟ್ಟಿ ಮಜಿ ಪಾಡ್ದು ಮಿಕ್ಸ್ ಮಾಡ್ತದೆ ಐನು ಡ್ರೈ ಲೈಟ್ ಪಾಡ್ದು. ಇತ್ತನಿಕ್ಲು ಚಿಪ್ಪಿ ಬೇತೆ ಕನಪರ ಮಜಿ ಬೇತೆ ಕನತ್ತದು 5 ಬೊಕ್ಕ ಮೂಲು ಮಿಶ್ರಣ ಮಲ್ಪ ಮಿಶ್ರಣ ಮಲ್ಪ. ಈ ಮಿಶ್ರಣ ಮಲ್ತಿ ಬುಕ್ಕ ಅವೇನ ಎಂಚಾಯ್ತ 5 ಬೊಕ್ಕ ಸುಣ್ಣ ಮಲ್ಪೆರೆ 5 ಬುಕ್ಕ ಡ್ರೈ ಲೈಟ್ ಪಾಡ್ಪ ಡ್ರೈ ಲೈಟ್ ಇತ್ತೆ ಸುಣ್ಣಡು ಇತ್ತೆ ಚಿಪ್ಪುಡು ಒಂಜಾತ ಕಜಾವು ದಲ ಇಪ್ಪುಂಡು ಐನು ಪೂರ ದೆಕ್ಕದ ಎಂಕ್ಲ ಕ್ಲೀನ್ ಮಲ್ತದ ಪಾಡ್ಡು ಕ್ಲೀನ್ ಇತ್ತೆ ಕಣತಿ ಬುಕ್ಕ ಇನ್ನು ಪಿರ ಕ್ಲೀನ್ ಮಲ್ತದ ಬುಕ್ಕ ಮಜಿ ಮಿಕ್ಸ್ ಮಲ್ಕುವ. ವೀಕ್ಷಕರೇ, ಸಮಯ ಸುಮಾರು 3:30-4 ಗಂಟೆ ಒಂದತ್ತಂಡು ಎಂಕ್ಲೆತ್ತೆ ಮೇನಾಲ ಬಾಬಣ್ಣನ ಸುಣ್ಣ ತಯಾರಿಕಾ ಕೇಂದ್ರಕ್ಕೆ ಬೈದ. ಇತ್ತೆ ಕೆಲವೇ ಹೊರತುಡು ಸುಣ್ಣ ಬೇಯ್ಪಾರ ಸುರುಮಲ್ಪೇರು ವಿಡಿಯೋದ ಮುಖಾಂತರ ಒಂಜಾತ ನಿಕ್ಲಿಗೆ ತೆರಿಪಾಯರ ಪ್ರಯತ್ನ ಮಲ್ಪುವ. ವೀಕ್ಷಕರೇ, ಒಂದು ಸುಣ್ಣ ಬೇಯ್ಪವನಂಚಿತ್ತಿನ ಕಟ್ಟೆ ಈ ಕಟ್ಟೆಗೆ ಡ್ರೈಲರ್ಂದು ಪನ್ಪೇರಿಗೆ ಈ ಕಟ್ಟೆಗೆ ಸುರುಕು ಚೆಪ್ಪು ಬಜ್ಜೆದ ಚಿಪ್ಪು 5 ಬೊಕ್ಕ ಮಜಿ ಮಿಶ್ರಣ ಮಂತದ್ದು ಐತೆ ಸೂಕೋರ್ದು 5 ಬೊಕ್ಕ ಬಟ್ಟಿದ ಮಿತ್ತ ಬಟ್ಟಿ 5 ಬಟ್ಟಿ ಮುಟ್ಟ ಚಿಪ್ಪುನ ಪಾಡುವ. ಏತ್ ಚಿಪ್ಪು ಉಂಡು ಏತ್ ಬಟ್ಟಿ ಚಿಪ್ಪು 5 ಬಟ್ಟಿ ಉಂಟುಂಡು 5 ಬಟ್ಟಿ ಪಾಡ್ದ ಅಪ್ಪನ ಸಾಮಾನ್ಯವಾದ ಏಪಲ ಬೇಯ್ಪನಾಗ ಪಾಡ್ಪಾಡು ಅಪ್ಪಂಡ ಇತ್ತೆ ಅಡಿದ್ದು ಸೂಪಾರ್ದತೆ ಅವು ಇಡೆ ಮುಟ್ಟ ಪೊತ್ತೋಡಾಂಡ ಸಾಧಾರಣ ಒಂಜಿ 2 ಗಂಟೆ ಬೋಡು 2.5 ಗಂಟೆ ಬೋಡು ಇತ್ತೆ ಚಿಪ್ಪು ಚಂಡಿತ್ತನೆಲ್ಲ ಅವು ಪೊತ್ತುಂಡು ಸುಲಭವಾದ ಪೊತ್ತೊಂದು ಇತ್ತೆ ಅಪ್ಪನ ನಿಕ್ಲು ಏಪಲ 3 ಗಂಟೆಗೆ ಲಕ್ವಾರು ಅಂದು 3 ಗಂಟೆ ಲಕ್ ಒಂದು ಸಾಮಾನ್ಯವಾದ ವಾ ಟೈಮ್ ನಿಕ್ಲು ವರ್ಷದ ಏತು ಸರ್ತಿ ವರ್ಷದ ಸಾಧಾರಣ ಒಂಜಿ 3 ವರ್ಷ ಅತ್ತೆ ಏತ್ ಸಾಧಾರಣ ಒಂಜಿ 3 ತಿಂಗಳು ಬೇಪ ಅವು ಮಾರ್ಚ್ದ ಬೊಕ್ಕ ಅತ್ತೆ ಮುಂಗಾರು ಶುರುವಾನ ಇಂದು ಮೇರ್ದು ಬೊಕ್ಕ ಇತ್ತೆ ಮರಿಯಲಾಗ ಮುಖ್ಯವಾದ ಒಂದು ಪೋಪುನೆ ಕೃಷಿಕರಿಗೆ ಬುಕ್ಕ ಬಜ್ಜೆ ತೋಟದ ಇಂದು ಮರ್ದು ಬಿಡ್ಪುಣಕ್ಲೆ ಇತ್ತೆ ನೆಕ್ ಫ್ಯಾನ್ ಕನೆಕ್ಟ್ ಆದ್ರು ಅವು ದಾಯಿ
ಅವು ಪಂಡ ಅಡೆ ಹಿಡ್ದು ಗಾಳಿ ಬರ್ಪುಂಡು ಅಡೆ ಹಿಡ್ದು ಗಾಳಿ ಬಂದಾಗ ಮೂಳು ಸೂಪ್ ಆಡ್ದುಂಡತ್ತ ಆ ಸೂನು ಪ್ರೆಸ್ ಮಲ್ತು ಕೊರ್ಪುಂಡು ಸೂ ಪೊತ್ತುಂಡು ಆ ಪ್ಯಾನ್ದ ಗಾಳಿ ತಾಗ್ಲಿಕ್ಕೋನೆ ಸೂ ಮಿತ್ತು ಬರ್ಪುಂಡು ಮಿತ್ತು ಬಂದಾಗ ಇಂದೆಕ್ ಸೂಲ ಫುಲ್ ಕವರ್ ಆಪುಂಡು ಅವು ಏತೆ ಚಂಡಿ ಇತ್ತನಲ್ಲ ಅವು ಲೆಕ್ಕ ತೆಚ್ಚ ಬೆಯ್ಯರ ಬಲ್ಲಿ ಎಂಚದಲ್ಲ ಉಂಡ ಆತ ಐಕ್ ಲೆಕ್ಕ ಉಂಡು 2.5 ಗಂಟೆ ಬೇಂಡ ಅವು ಸುಣ್ಣ ಆಂಡೊಂದು ಲೆಕ್ಕ ಅವು ಇತ್ತೆ ಕಪ್ಪು ಉಂಡತ್ತ ಚಿಪ್ಪು ಅವು ಬೇಯ್ನ ಬುಕ್ಕ ಫುಲ್ ಬೊಳ್ದಾಪುಂಡು ಬೊಳ್ದಾಪುಂಡು ಅಪ್ಪಾಗ ಇಂಕ್ಲಿ ಸುಣ್ಣ ಆಂಡೊಂದು ಲೆಕ್ಕ ಸರಿ ವೀಕ್ಷಕರೇ ಇತ್ತೆ 2 ಗಂಟೆ ಕರಿದು ಸುಣ್ಣ ಬೈಪುನಿಗೆ 2 ಗಂಟೆ ಕರಿದು ಮುಂದೆ ತಬಗಿಟ್ಟೆ ನನಾತ್ ತೆರಿಯೊಂದು ವೀಕ್ಷಕರೇ ಸಮಯ 6 ಗಂಟೆ 4 ಗಂಟೆಗೆ ಪಾರ್ದಿನಂಚಿತ್ತಿನ ಸೋ ಇತ್ತೆ ಬೇಯ್ತದೆ ಮಿತ್ತು ಮುಟ್ಟ ಬರ್ತದೆ ಬಲೆ ತೂವಲಿ ಒಂದು ಬೊಲ್ದು ಚಿಪ್ಪೈತೆ ಒಂದು ದಾಯ ಪಾಡೊಂದುಲ್ಲರಿ ಇಂದು ಬೆಯ್ಯನ್ನ ಚಿಪ್ಪಿ ಒಂದು ಬೆಯ್ಯಂದೆನ ಕೊಡೆದ ಒರಿನ ಇನ್ನು ಕುಡ ಪಾಡ್ನು ಕೂಡ ಐತ ಮಿತ್ತೆ ಪಾಡುವ ಪಾಡ್ದು ಇನ್ನೇನು ಪೂರ ಲೆವೆಲ್ ಮಾಡ್ತದೆ ಬುಕ್ಕ ಮೋಟರ್ ರನ್ ಮಾಡ್ತದೆ ಫ್ಯಾನ್ ಪಿರಾ ಫ್ಯಾನ್ ರನ್ ಅಂತ ಇತ್ತೆ ಬೆಯ್ತಿನ ಚಿಪ್ಪುಗ್ಲ ಈ ಬೆಯ್ಯಂದಿನ ಚಿಪ್ಪುಗ್ಲ ಅವು ಎಂಚ ನಮ್ಮ ಗುರುತು ಪತ್ತೊಲಿ ಹೆಂಗ್ ಬೆಯ್ಯನ್ನ ಚಿಪ್ಪು ಕಪ್ಪ ತಿಕ್ಕೊಂಡು ಬೇಯಿನ ಚಿಪ್ಪು ಬೊಳ್ದಾತಿತ್ತು ಈ ಬೆಯ್ತಿನ ಇಕ್ಲ ಬೆಯ್ಯಂದಿನ ಇಕ್ಲ ಅದಲ್ಲ ತೂಕದ ವ್ಯತ್ಯಾಸ ಇಪ್ಪುಂಡ ತೂಕದ ವ್ಯತ್ಯಾಸ ಇಪ್ಪುಂಡು ಪಂಡ 1 kg ಚಿಪ್ಪು ಬೇಯ್ತಾನಾಗ ಅರ್ಧ kg ಹಾಕೊಂಡು ಅರ್ಧ kg ಹಾಕೊಂಡು ಬೇಯ್ತಾನಾಗ ನಡುಟು ಬರಲಿ ಅವರ ನಡುಟು ಬರಲಿ ಇತ್ತ ಬೇಯ್ತಿನಂಚಿತ್ತಿನ ಸುಣ್ಣನು ಮಾರುಕಟ್ಟೆಗೂ ಕೊನೆಯರ ಪ್ಯಾಕ್ ಮಲ್ತೊಂದುಲ್ಲೇರಿ ತೂವಲಿ ಬಾಬಣ್ಣ ಇತ್ತೆ ಪ್ಯಾಕ್ ಮಂತೊಂದುಲ್ಲೇರಿ ಅವು ಎಂಚ ವಾವಾ ಕೆಜಿ ದನೆ ಇತ್ತೆ ಪ್ಯಾಕ್ ಮಂತೀರಿ ಮಾರುಕಟ್ಟೆ ಕೊನೆಯರ 2 kg ಪ್ಯಾಕೆಟ್ ಬುಕ್ಕ 4 kg ಪ್ಯಾಕೆಟ್ ಮಲ್ತ ಒಂಜಿ 2 kg ಬುಕ್ಕ ಒಂಜಿ 4 kg ಅಂದ ಇದು ಕೃಷಿಕರಿಗೆ ಇಂಚ ನಾನು ಇದು ಅನುಕೂಲ ಆಪುಂಡು ಪಂಡ ಇದು 1 kg ಮೈಲ್ ತುತ್ತುಗು 2 kg ಸುಣ್ಣ ಪಾಡುವೇರು ಇತ್ತೆ ಮುಖ್ಯವಾದ ಇತ್ತೆ ಮಾರುಕಟ್ಟೆ ಪೋಯಿ ಬುಕ್ಕ ವಾ ಉದ್ದೇಶಗ ಇನ್ನು ಖರೀದಿ ಮನ್ಪುವೇರಿ ಅವು ಪಂಡ ಇದು ಕಮ್ಮದ ಈಗ ಇದು ಮರ್ದು ಬಿಡಿಯಾರ ಬೋಡಾದ್ದು ಇದು ಉಪಯೋಗ ಮಲ್ಪೇರು ಬುಕ್ಕ ಇನ್ನ ಪೊಡಿ ಕುಮಾಯಿ ಇಪ್ಪುಂಡು ಅವು ಕಮ್ಮದ ಈಕ್ ಬುಕ್ಕ ಇದು ತಾರದ ಈಕೆಲ್ಲ ಮುದೇಲಿ ಪಾಡ್ಯಾರ ಬೋಡತ್ ಉಪಯೋಗ ಮಲ್ಪೇರು ಬುಕ್ಕ ಇದು ಈ ಬಜ್ಜಿ ಪೂರ ಇದು ಕಡೆ ಪೂರ ಉಂಡತ್ತ ನಲ್ಲಿ ಉದುಂಡತ್ತ ಅವು ಈ ಮಣ್ಣಿಟ್ಟು ಇತ್ನಂಚಿನ ಇದು ಪುಳಿತಂಸನು ದೆತ್ತದು ಕ್ಲೀನ್ ಮಾಡ್ತದ್ದು ಕೊರ್ಪುಂಡು ಈ ಕ್ಲೀನ್ ಮಾಡ್ತು ಕೊರ್ಂಡ ಅವು ಇದು ಸರ್ವಸಾಮಾನ್ಯವಾತು ಅವು ಈಟನ್ನು ಅವು ದೈ ದೆತ್ತುಂಡು ಪಂಡ ಇಳುವರಿ ಜಾಸ್ತಿ ಕೊರ್ಪುಂಡು ಕೃಷಿಕರಿಗೆ ತಕ್ಕಂತ ನಂಚಿನ ಈ ಸುಣ್ಣ ಎಂಕ್ಲ ಉತ್ಪತ್ತಿ ಮಾಡ್ತದೆ ಎಂಕ್ಲ ಕೊರ್ಪುಣೆ ಬೆಸ್ಟ್ ಕ್ವಾಲಿಟಿ ಮಾಡ್ತದೆ ಎಂಕ್ಲ ಕೊರ್ಪು ಇತ್ತೆ ಮುಕ್ಲು ಪ್ಯಾಕ್ ಮಲ್ಪುನಗ ನೆಟ್ ಒಂದು ಈ ಕಪ್ಪುದ ಮಾತುಂಡತಿ ಅಂದ್ ಉಂದುದಾದಿ ಇಂದು ಪೂರ ಕಲ್ಲು ಇಂದು ಪೂರ ವೇಸ್ಟ್ ಇಂದು ಪೂರ ಪೆಜ್ಜೋಡು ಇಂದೆಡ್ದು ಕೆಲಸ ಉಂಡು ಮಸ್ತ್ ಕೆಲಸ ಉಂಡು ಈ ಕಲ್ಲು ಪೂರ ದೆತ್ತದು ಸೈಸ್ ಮಾಡ್ತದೆ ಆಯ್ನ ಪೊಡಿ ಕುಮಾಯನ ಬೇತೆ ಮಾಡ್ತದೆ ಈ ಸುಣ್ಣ ಮಾತ್ರ ಇಂಕ್ಲ ಪ್ಯಾಕ್ ಮಾಡ್ತದೆ ಇತ್ತೆ ಕುಮ್ಮಯ್ಯ ಪಂಡೆ ಇಂಚಿನ ನೆಟ್ಟಿತ್ತೆ
ಅವೇ ಕುಮಾಯ ಪಂಡ ಇನ್ನ ಪೊಡಿ ಪೊಡಿ ಐತೆ ಒರಿನಂಚಿತ್ತಿನ ಧೂಳದ ಧೂಳದ ಅಂಶ ಪಂಡ ಅವು ಸುಣ್ಣದವೇ ಪೊಡಿ ಐನು ಇಂದು ಈ ಕಮ್ಮದ ಐಕ್ ಬುಕ್ಕ ದುಂಬು ಇಂದು ಕಂಡಗ್ ಪೂರ ಉಂಡತ ಇಂದು ಮಣ್ಣು ಪೂರ ಇಂದು ಪುಳಿತು ಇಪ್ಪುಣತ ಐಕ್ ಬೋಡದು ಕಂಡಗಲ ಪಾಡುವೇರು ಇಂದೇನು ಕುಮಾಯದ ಪೊಡಿ ಪೂರ ಉಪಯೋಗನೇ ಬಾಬಣ್ಣ ಐತೆ ಗ್ರಾಹಕರಿಗೆ ತಿಕ್ಕೊಟ್ಟಾನೆ ಹಿರೇ ಮಾರುಕಟ್ಟೆಗೆ ಸ್ವತಃ ಬೋದು ಕೊನಪರತ್ತು ಆಕ್ಲೆ ಬತ್ತದ ಇಡೆ ಕೊನಪ ನಂಚಿತ್ತಿನ ವ್ಯವಸ್ಥೆಲ್ಲ ಉಂಡ ಇದು ಕೆಲವು ಕೃಷಿಕರು ಇಡೆಗೆ ಬತ್ತದ ಕೊನಪೇರು ಬುಕ್ಕ ಕೆಲವು ದೂರ ಪೂರ ಇಂಕ್ಲ ಡೆಲಿವರಿ ಮಾಡ್ತಾರೆ ವಾವ ಊರು ಹೊಡಿತೆ ಹಿರೇ ಸಾಧಾರಣ ಪುತ್ತೂರು ಕಡಬ ಮರ್ದಳ ನಿಂತಿಕಲ್ಲು ಸಾಧಾರಣ ಸುಳ್ಯ ಈ ಲೈನ್ ಪೂರ ಇಂಕ್ಲ ಹೋಗ್ತಾರೆ ಅಪಂಡಿತ್ತೆ ಈ ಒಂದು ಚಿಪ್ಪು ಸುಣ್ಣ ಮಲ್ಪೆರೆ ಒವ್ವೇ ರೀತಿದ ರಾಸಾಯನಿಕ ಪರಿಸರ ಅಡತಿಕನೈನಿ ರಾಸಾಯನಿಕ ಆವಡು ಒವ್ವೇ ಕೆಮಿಕಲ್ ಆವಡು ಇಂದಕ್ಕೆ ಪಡೆಯರಿ ತಿಪ್ಪಿದ ಮಜ್ಜಿಲ್ಲ ಮರುವಾಯಿಲ್ಲ ಇಂದಿಟ್ಟು ಆಯ್ನ ಮಿಕ್ಕಿನ ಸುಣ್ಣ ಬಾಬಣ್ಣ ದಿತ್ತೆ ಚಿಪ್ಪು ಸುಣ್ಣದ ಉದ್ಯಮ ಉಂಡು ಒಂದು ಈ ಏತು ವರ್ಷದ ಮಂತೊಂದುಲ್ಲ ರಂಚನೆ ಎತ್ತೊಂಜಿ ಹಿನ್ನೆಲೆ ಅಂಚನೆ ಪ್ರೇರಣೆದ ಬಗ್ಗೆ ಹಿನ್ನೆಲೆ ಪಂಡ ಏನ ಪೊಪ್ಪನೇ ಮಾಡ್ಕೊಂಡಿರ್ತೇವೆ ಸಾಧಾರಣ ಒಂದು 5 ವರ್ಷ ದುಂಬೆ ಇಂಕ್ಲೋ ಈ ಉದ್ಯಮನು ಸ್ಟಾರ್ಟ್ ಮಾಡ್ತಾವ 5 ಬುಕ್ಕ ಇರ್ಲ ಅಂದ 5 ಬುಕ್ಕ ಪೊಪ್ಪ ಬುಡ್ನ ಬುಕ್ಕ ಇಂಕ್ಲೋ ಶುರು ಮಾಡ್ತಾವ ಇತ್ತೆ ಪಂಡ ವರ್ಷ ಇಡೀ ಉದ್ಯಮ 5 ವರ್ಷ ಇಡೀ ಸಾಧಾರಣ ಮೇ ಹಿಡ್ದು ಒಂದು ಆಗಸ್ಟ್ ಮುಟ್ಟಲ್ಲ ವ್ಯಾಪಾರ ಮಾತ್ರ ಆ ಸೀಸನ್ ಐದು ಬೊಕ್ಕ ಇತ್ತೆ ಗ್ರಾಹಕರಿಗೆ ಬೋರ್ಡ್ ಹಾಕೊಂಡು ಡಿಸೆಂಬರ್ದ ಪುರ್ತುದು ಅಪ್ಪಾಗ ದುಂಬೆ ತಯಾರು ಮಲ್ತೆ ನಂಚಿತ್ತಿನ ಇಪ್ಪುನ ಇದ್ದಿದ್ದಿ ಅವು ಅಪ್ಪಗ ಇಂಚ ಬೋರ್ಡು ಅಪ್ಪಗ ಈಗ ನಾವು ಇದು ದುಂಬೆ ತಯಾರು ಮಾಡ್ದಿಂದ ಅವು ಪೊಡಿ ಪೊಡಿ ಹಾಕೊಂಡು ಈತ ಸಮಯದ ಉಳಯ ಅವು ಮುಗಿಯುಡು ಅಂತ ಇದು ಮಾರುಕಟ್ಟೆಗೆ ಬೇತೆ ಬ್ರ್ಯಾಂಡ್ದ ಸುಣ್ಣ ಬರ್ಕೊಂಡು ಆಂಡಲ ಎಂಕ್ಲಿನ ಸುಣ್ಣ ಕೇಂದ್ರದು ಕೊಣಪೇರು ಆಂಡಲ ಎಂಕ್ಲಿಗೆ ಇದು ಮಾರುಕಟ್ಟೆದ ಗುಣಮಟ್ಟ ಹಾಪುಂಡು ಮಾರ್ಕೆಟ್ ವೀಕ್ಷಕರೇ ತೂಲಿ ಒಂದು ತಿರುಮಲೇಶ ಸುಣ್ಣದ 2 ಕಿಲೋತ ಪ್ಯಾಕ್ ಅಂಚನೆ ಒಂದು 4 ಕಿಲೋತಿ 4 ಕಿಲೋತ ಪ್ಯಾಕ್ ಇಂಚ ಪ್ಯಾಕ್ ಮಂತದ್ದು ಮಾರುಕಟ್ಟೆಗೆ ಹೋಗ್ಕೊಂಡು ಈ ಹೊರತುಡು ಕೃಷಿಕರಿಗೆ ಮಸ್ತ್ ಬೇಡಿಕಿತ್ತನ ಕಾರಣ ಬುಕ ತಿರುಮಲೇಶ ಪಂಪಿನ ಸುಣ್ಣದ ಈ ಒಂಜಿ ಉದ್ಯಮ ಉಂಡು ಅಕ್ಲ ಗುಣಮಟ್ಟಗ ಆದ್ಯತೆ ಕೊರ್ಪುನ ಕಾರಣ ಕೃಷಿಕರು ಸ್ವತಃ ಇಡೆಗೆ ಬತ್ತದ ಕೊನಪೇರಿಗೆ ಇಂಚ ಬಾಮನ್ನೆ ಪಂತೀರು ನಮಕ್ ವೀಕ್ಷಕರೇ ತುಯ್ಯರತ ಚಿಪ್ಪು ಸುಣ್ಣ ಎಂಚ ತಯಾರು ಮಲ್ಪಿನಿ ಪಂಡಿದು ಇವೊಂಜಿ ಚಿಪ್ಪು ಸುಣ್ಣ ಎಂಚ ತಯಾರು ಮಲ್ಪಿನಿ ಪಂಡಿದು ನಿಕ್ಲೆಗೆ ತೆರಿಪಾಯರ ಅವಕಾಶ ಮಂತ ಕೊರ್ನಂಚಿತ್ತಿನ ಬಾಬಣ್ಣಗೆ ಟೈಮ್ಸ್ ಆಫ್ ಕುಡ್ಲದ ಪರವಾದ ಸೊಲ್ಮೆಲು ಅಂಚನೆ ನಿಕ್ಲೆಗ್ಲ ಓವೇ ಒಂಜಿ ಉದ್ದೇಶಗ ಕೃಷಿಕರ ದಿಪ್ಪಡು ನಿಕ್ಲೆಗೆ ಸುಣ್ಣ ಬೋರ್ಡ್ ಇತ್ತಿನ ಹಿಂಬೇರ್ನ ನಂಬರ್ ಡಿಸ್ಪ್ಲೇಡ್ ಅಂಚನೆ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪುವ ಇಂಚಿನನೆ ನನಾತ್ ವಿಡಿಯೋ ನಿಕ್ಲೆಗೆ ತಗೋಡಾಂಡ ಟೈಮ್ಸ್ ಆಫ್ ಕುಡ್ಲ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಸ್ಲೆ ಸೊಲ್ಮೆಲು